ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 9/10/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ, ಬಾಬಾ ನಿಕುಲು ಜೋಕ್ಲಿನ ಭಕ್ತಾತ್ಮೆರೆಡ್ದು ಜ್ಞಾನಿ ಆತ್ಮಾದ ಮಲ್ಪೆರೆ, ಪತಿತೆರೆಡ್ದು ಪಾವನಾದ ಮಲ್ಪೆರೆ ಬೈದಿರು. ಪ್ರಶ್ನೆ: ಜ್ಞಾನವಂತ ಜೋಕುಲು ಸದಾ ವಾ ಚಿಂತನೆಡುಪ್ಪೇರು? ಉತ್ತರ: ಯಾನ್ ಅವಿನಾಶಿ ಆತ್ಮಾದುಲ್ಲೆ. ಈ ಶರೀರ ವಿನಾಶಿಯಾದುಂಡು. ಯಾನ್ 84 ಜನ್ಮನು ಧಾರಣೆ ಮಲ್ತದೆ. ಇತ್ತೆ ಇಂದು ಅಂತಿಮ ಜನ್ಮವಾದುಂಡು. ಆತ್ಮ ಏಪೊಗುಲ ಸಹ ಎಲ್ಯವು ಮಲ್ಲವಾಪುಜಿ. ಶರೀರನೇ ಎಲ್ಯವು ಮಲ್ಲವಾಪುಂಡು. ಈ ಕಣ್ಣುಡು ಶರೀರ ಕಣ್ಣುಲು ಶರೀರಡುಂಡು ಆಯಿನೆಡ್ದವರ ಯಾನ್ ತೂಪುನಂಚಿನ ಆತ್ಮ ಆದುಲ್ಲೆ. ಬಾಬಾ ಆತ್ಮೊಲೆಗ್ ಜ್ಞಾನದ ಮೂಜಿನೇ ಕಣ್ಣುನು ಕೊರ್ಪೆರು. ಅವುಲ ಸಹ ಓಡೆ ಮುಟ್ಟ ಶರೀರದ ಆಧಾರನು ದೆತೊನುಜಿ ಅಡೆ ಮುಟ್ಟ ಓದರೆ ಸಾಧ್ಯ ಇಜ್ಜಿ. ಇಂಚಿನ ಜ್ಞಾನವಂತ ಜೋಕುಲು ಸದಾ ಇಂಚಿನ ಚಿಂತನೆಯನ್ನು ಮಲ್ಪೆರು. ಓಂ ಶಾಂತಿ. ಇಂದೇನು ಏರು ಪಂಡೇರು? ಆತ್ಮ ಈ ಶರೀರದ ಮೂಲಕ ಅವಿನಾಶಿ ಆತ್ಮ ಪನ್ಪುಂಡು. ಶರೀರಿ ಬೊಕ್ಕ ಆತ್ಮೋಡು ಏತೊಂಜಿ ಅಂತರ ಉಂಡು. ಪಂಚತತ್ವದ ಶರೀರಲ ಏತೊಂಜಿ ಮಲ್ಲಾದುಂಡು. ಒಂಜಿ ವೇಳೆ ಎಲ್ಯಾದಿತ್ತುಂಡಲ ಸಹ ಆತ್ಮರ್ದುಲ ಮಲ್ಲಾದುಪ್ಪುಂಡು. ಸುರುಕು ಎಲ್ಯಾಯಿನ ಪಿಂಡಾದುಪ್ಪುಂಡು, ಅವು ಒಂತೆ ಮಲ್ಲಾದುಪ್ಪುಂಡತ್ತೆ. ಓಡೆ ಮುಟ್ಟ ಆತ್ಮ ಪ್ರವೇಶ ಆದುಪ್ಪುಜಿ ಅಡೆ ಮುಟ್ಟಗ್ ವಾ ಕೆಲಸಗುಲ ಬರ್ಪುಜಿ. ಏತೊಂಜಿ ಅಂತರ ಉಂಡು. ಪಾತೆರುನವು ನಡಪುನವು ಆತ್ಮವೇ ಆದುಂಡು. ಅವು ಈತೊಂಜಿ ಸೂಕ್ಷ್ಮ ಬಿಂದು ಆದುಂಡು. ಅವು ಏಪೊಗುಲ ಎಲ್ಯವು ಮಲ್ಲವಾಪುಜಿ. ಅವು ಏಪೊಗುಲ ವಿನಾಶ ಆಪುಜಿ. ಇತ್ತೆ ಪರಮಾತ್ಮ ಬಾಬಾ ತೆರಿಪದೆರು, ಯಾನ್ ಅವಿನಾಶಿಯಾದುಲ್ಲೆ, ಈ ಶರೀರ ವಿನಾಶಿಯಾದುಂಡು. ಇಂದೆಟ್ ಯಾನ್ ಪ್ರವೇಶ ಮಲ್ತುದು ಪಾತ್ರೋಣ ಅಭಿನಯ ಮಲ್ಪೆ. ಈ ಪಾತೆರನು ನಿಕುಲಿತ್ತ ಚಿಂತನೆಡು ಕನಪರು. ಸುರುಕಂತು ಆತ್ಮನ್ಲ ತೆರಿದಿಜ್ಜಂಡು, ಪರಮಾತ್ಮನ್ಲ ತೆರಿದಿಜ್ಜಂಡು. ಕೇವಲ ಪರಮಪಿತ ಪರಮಾತ್ಮೆ ಪಂದು ಪಣೊಂದಿತ್ತರಾತೆ. ಆತ್ಮ ಪಂದು ಪಣೊಂದಿತ್ತ ಆಂಡ ಐದು ಬೊಕ್ಕ ನಿಕುಲು ಪರಮಾತ್ಮ ಪಂದು ಏರೋ ಪಂಡೇರು. ಇಂದೇನು ಏರು ಪಂಡೇರು? ಇಂದು ಭಕ್ತಿ ಮಾರ್ಗದ ಗುರು ಅಂಚನೆ ಶಾಸ್ತ್ರೋಡು ಪಣ್ತೇರು. ಸತ್ಯಯುಗೊಟ್ಟಂತೂ ಏರ್ಲ ಪನ್ಪುಜೆರು. ಇತ್ತೆ ಬಾಬಾ ತೆರಿಪವೇರು, ನಿಕುಲು ಎನ್ನ ಜೋಕುಲಾದುಲ್ಲರು. ಆತ್ಮ ಸ್ವಾಭಾವಿಕವಾಯಿನವು, ಈ ಶರೀರ ಅಸ್ವಾಭಾವಿಕ ಮಣ್ಣುರ್ದು ಮಲ್ತುದುಂಡು. ಏಪ ಶರೀರಡು ಆತ್ಮ ಉಪ್ಪುಂಡು ಅಪಗ ಪಾತೆರುಂಡು. ಇತ್ತೆ ನಿಕುಲು ಜೋಕುಲೆಗ್ ತೆರಿದುಂಡು. ಇತ್ತೆ ಎಂಕುಲು ಆತ್ಮಲೆಗ್ ಬಾಬಾ ಬತ್ತುದು ತೆರಿಪವೇರು. ನಿರಾಕಾರ ಶಿವಬಾಬಾ ಸಂಗಮಯುಗೊಟ್ಟು ಈ ಪಂಡ ಬ್ರಹ್ಮ ನ ಶರೀರದ ಮೂಲಕ ಬತ್ತುದು ಪನ್ಪೇರು. ಈ ಕಣ್ಣುಡಂತೂ ಶರೀರ ಉಪ್ಪುಂಡು ಪಂಡ ಈ ಕಣ್ಣುಲಂತೂ ಶರೀರಡುಪ್ಪುಂಡು. ಇತ್ತೆ ಬಾಬಾ ಜ್ಞಾನದ ಕಣ್ಣುನು ಕೊರ್ಪೇರು. ಆತ್ಮಡು ಜ್ಞಾನ ಇಜ್ಜಂದಿನಪಗ ಅಜ್ಞಾನದ ಕಣ್ಣುಪ್ಪುಂಡು. ಬಾಬಾ ಬನ್ನಗ ಆತ್ಮಗು ಜ್ಞಾನದ ಕಣ್ಣು ತಿಕ್ಕುಂಡು. ಆತ್ಮನೇ ಮಾತೆಲ್ಲ ಮಲ್ಪುಂಡು. ಕುಡ ಈ ಶರೀರದ ಮೂಲಕ ಮಾತೆಲ್ಲ ಮಲ್ಪುಂಡು. ಇತ್ತೆ ನಿಕುಲು ತೆರಿಯುವಂದರು ಬಾಬಾ ಈ ಶರೀರವನ್ನು ಧಾರಣೆ ಮಲ್ತದೇರು. ತನ್ನ ರಹಸ್ಯವನ್ನು ಸಹ ತೆರಿಪವೇರು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪವೇರು. ಪೂರ್ಣ ನಾಟಕದ ಜ್ಞಾನವನ್ನು ಕೊರ್ಪೇರು. ಸುರುಕು ನಿಕುಲೆಗ್ಲ ಸಹ ಎಂಚಿನಲ ತೆರಿದಿಜ್ಜಂಡು. ಹಾ, ಅಗತ್ಯವಾದ ಇಂದು ನಾಟಕವಾದುಂಡು. ಸೃಷ್ಟಿಚಕ್ರ ತಿರುಗುಂಡು ಪಂದು ಪಣೊಂದಿತ್ತ ಆಂಡ ಇಂದು ಎಂಚ ತಿರುಗುಂಡು ಪನ್ಪುನವು ಏರ್ಲ ತೆರಿಯೊಂದಿಜೆರು. ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವು ಇತ್ತೆ ನಿಕುಲೆಗ್ ತಿಕ್ಕುಂಡು. ಒರಿನ ಮಾತಲ ಭಕ್ತಿಯಾದುಂಡು. ಬಾಬನೆ ಬತ್ತುದು ನಿಕುಲೆನ್ ಜ್ಞಾನಿ ಆತ್ಮ ಆದ್ ಮಲ್ಪೇರು. ಸುರುಕು ನಿಕುಲು ಭಕ್ತಾತ್ಮ ಆದಿತ್ತರು. ನಿಕುಲು ಆತ್ಮಲು ಭಕ್ತಿ ಮಲ್ತೊಂದಿತ್ತರು. ಇತ್ತೆ ನಿಕುಲು ಆತ್ಮಲೆ ಜ್ಞಾನನು ಕೇನೊಂದುಲ್ಲರು. ಭಕ್ತಿಗ್ ಕತ್ತಲೆ ಪಂದು ಪನೊಡಾಪುಂಡು. ಭಕ್ತಿರ್ದು ಭಗವಂತೆ ತಿಕ್ಕುವೆರು ಪಂದು ಪನೊಡಾಪುಜಿ. ಬಾಬಾ ತೆರಿಪವೇರು, ಭಕ್ತಿದಲ ಪಾತ್ರ ಉಂಡು, ಜ್ಞಾನದಲ ಪಾತ್ರ ಉಂಡು. ಎಂಕುಲು ಭಕ್ತಿ ಮಲ್ತೊಂದುಪ್ಪುನಗ ವಾ ಸುಖಲ ಇಜ್ಜಂಡು. ಭಕ್ತಿ ಮಲ್ತೊಂದು ಕಷ್ಟ ಮಲ್ತೊ ಪಡೊಂದಿತ್ತ. ನಿಕುಲು ತೆರಿಯೊಂದಿತ್ತರು, ಬಾಬಾನು ನಾಡೊಂದಿತ್ತ. ಇತ್ತೆ ತೆರಿಯೊಂದರು, ಯಜ್ಞ ತಪ ದಾನ ಪುಣ್ಯ ಇಂಚಿನೇನು ಮಲ್ತೊಂದಿತ್ತ. ನಾಡೊಂದು ನಾಡೊಂದು ಕಷ್ಟ ಮಲ್ತದು ಬೇಜಾರಾದ ಬುಡ್ತುಂಡು. ತಮೋ ಪ್ರಧಾನ ಆದಿತ್ತ. ದೇಪಂಡ ಜಪ್ಪೊಡತ್ತೆ. ಅಸತ್ಯ ಕರ್ಮನು ಮಲ್ಪುನವು ಅಪವಿತ್ರ ಆದುಪ್ಪುನು. ಪತಿತೆರ್ಲ ಆದು ಬುಡ್ತರು. ಪಾವನೆರೆ ಭಕ್ತಿ ಮಲ್ತದ ಪಂದು ಪನೊಂದು ಪನೊಡಾಪುಜಿ. ಭಗವಂತರ್ದು ಪಾವನಾವಂದಿನ ವಿನಃ ಪಾವನ ಪ್ರಪಂಚಗು ಪಾಯರ ಸಾಧ್ಯಜ್ಜಿ. ಪಾವನಾದೆ ಭಗವಂತನ ಮಿಲನ ಮಲ್ಪೆರೆ ಸಾಧ್ಯಜ್ಜಿ ಪಂದು ಪನೊಡಾಪುಜಿ. ದೇಪಂಡ ಭಗವಂತನು ಬತ್ತುದು ಪಾವನ ಮಲ್ಪುಲೆ ಪಂದು ಲೆಪ್ಪುವ. ಪಾವನೆರೆ ಪತಿತೆರೆ ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪೆರು. ಪಾವನದೊಟ್ಟಿಗೆ ಭಗವಂತೆ ಮಿಲನ ಮಲ್ಪುಜೆರು. ಸತ್ಯಗುಟಿ ಲಕ್ಷ್ಮೀನಾರಾಯಣನೊಟ್ಟಿಗೆ ಭಗವಂತೆ ಮಿಲನ ಮಲ್ಪೆರು ದಾನೆ. ಭಗವಂತೆನೇ ಬತ್ತ್ದ್ ನಿಕುಲು ಪತಿತೆರೆನ್ ಪಾವನ ಮಲ್ಪುವೆರ್. ಅಪಗ ನಿಕುಲು ಪತಿತ ಶರೀರೊನು ಬುಡ್ದು ಬುಡ್ಪರ್. ಪಾವನರಂತೂ ಈ ತಮೋಪ್ರಧಾನ ಪತಿತ ಸೃಷ್ಟಿಡ್ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ನಿಕ್ಲೆನ್ ಪಾವನ ಮಲ್ತ್ದ್ ಮರೆಯಾದ್ ಬುಡ್ಪೆರ್. ನಾಟಕೊಡು ಆರ್ನ ಪಾತ್ರ ಆಶ್ಚರ್ಯವಾಯಿನ ಆದುಂಡು. ಆತ್ಮೊನು ಈ ಕಣ್ಣುಡ್ದು ತೂಯೆರೆ ಆಪುಜಿ. ಒಂಜಿ ವೇಳೆ ಸಾಕ್ಷಾತ್ಕಾರ ಆಂಡಲ ಸಹ ತೆರಿಯೊನುಜೆರ್. ಒರಿನಂತೂ ಮೊಕುಲು ಇಂಚಿನಕುಲು, ಮೊಕುಲು ಇಂಚಿನಕುಲು ಪಂದ್ ತೆರಿವೊಲಿ. ನೆನಪು ಮಲ್ಪುವೆರ್. ಇಂಚಿನಕುಲು ಚೈತನ್ಯೊಡು ಸಾಕ್ಷಾತ್ಕಾರ ಆವಡ್ ಪಂದ್ ಇಷ್ಟ ಮಲ್ಪುವೆರ್. ಆಂಡ ಅಯಿಕ್ ಎಂಚಿನಲ ಅರ್ಥ ಇಜ್ಜಿ. ಎಡ್ಡೆ ವಿಷಯ. ಚೈತನ್ಯೊಡು ತೂಯೆರ್ಡ ಐಡ್ದ್ ಬೊಕ್ಕ ದಾದ ಆಂಡ್? ಸಾಕ್ಷಾತ್ಕಾರವಾದ್ ಐಡ್ದ್ ಬೊಕ್ಕ ಮರೆಯಾದ್ ಬುಡ್ಪುಂಡು. ಅಲ್ಪಕಾಲದ ಕ್ಷಣಭಂಗುರ ಸುಖದ ಆಸೆ ಪೂರ್ಣ ಆಪುಂಡು. ಅಯಿನ್ ಅರ್ಧಕಲ್ಪದ ಕ್ಷಣಭಂಗುರ ಸುಖ ಪಂದ್ ಲೆಪ್ಪೊಡಾಪುಂಡು. ಸಾಕ್ಷಾತ್ಕಾರದ ಆಸೆ ಇತ್ತುಂಡು. ಅವು ತಿಕ್ಕಿನಂಚಿನಾಂಡತ್ತೆ. ಪಂಡ ತಿಕ್ಕಿಲೆಕಾಂಡತ್ತೆ. ಮುಲ್ಪ ಪತಿತೆರ್ದ್ ಪಾವನ ಆಪುನನೇ ಮೂಲ ಪಾತೆರ ಆದುಂಡು. ಪಾವನ ಆಯೆರ್ಡ ದೇವತೆ ಆದ್ ಬುಡ್ಪರ್. ಪಂಡ ಸ್ವರ್ಗಡ್ ಪಿದಾಡ್ದ್ ಪೋಪರ್. ಶಾಸ್ತ್ರೊಡು ಕಲ್ಪದ ಆಯಸ್ಸುನು ಲಕ್ಷಾಂತರ ವರ್ಷೊಲು ಪಂದ್ ಬರೆತೆರ್. ಕಲಿಯುಗ ನಲ್ಲ ಸುಮಾರು ನಲ್ಪ ಸಾವಿರ ವರ್ಷೊಲು ಉಂಡು ಪಂದ್ ತೆರಿದೆರ್. ಇಡೀ ಕಲ್ಪನೆ 5000 ವರ್ಷದ್ದಾದುಂಡು ಪಂದ್ ಬಾಬಾ ತೆರಿಪಾವೆರ್. ಐನೆರ್ದವರ ಇಂದೆರ್ದ್ ಮನುಷ್ಯರು ಅಂಧಕಾರಡುಲ್ಲೆರತ್ತೆ. ಇಂದೆನ್ ಘೋರ ಅಂಧಕಾರ ಪಂದ್ ಲೆಪ್ಪೊಡಾಪುಂಡು. ಏರ್ಡಲ ಸಹ ಜ್ಞಾನ ಇಜ್ಜಿ. ಅವು ಮಾತಲ ಭಕ್ತಿಯಾದುಂಡು. ರಾವಣೆ ಬನ್ನಗ ಭಕ್ತಿಲ ಸಹ ಆಯನ ಜೊತೆಟ್ ಉಂಡು. ಬಾಬಾ ಬನ್ನಗ ಆರ್ನ ಅರ್ಡ ಜ್ಞಾನ ಉಪ್ಪುಂಡು. ಬಾಬಾರ್ದು ಒಂಜೇ ಸಾರಿ ಜ್ಞಾನದ ಆಸ್ತಿ ತಿಕ್ಕುಂಡು. ಕುಡ ಕುಡ ತಿಕ್ಕುಜಿ. ಅಲ್ಪ ನಿಕುಲು ಏರೆಗ್ಲ ಸಹ ಜ್ಞಾನವನ್ನು ತೆರಿಪಾವುಜೆರ್. ಐತ ಅವಶ್ಯಕತೆಲ ಉಪ್ಪುಜಿ. ಏರ್ ಅಜ್ಞಾನದ ಉಪ್ಪೆರೋ ಅಕ್ಲೆಗಾತೆ ಜ್ಞಾನ ತಿಕ್ಕುಂಡು. ಬಾಬಾನಂತೂ ಏರ್ಲ ತೆರಿಯೊಂದಿಜೆರ್. ಬಾಬಾನ ನಿಂದನೆ ಮಲ್ಪಂದೆ ವಾ ಪಾತೆರೊನ್ಲಾ ಪಾತೆರುಜೆರ್. ಇಂದೆನ್ಲ ಸಹ ನಿಕುಲು ಜೋಕುಲು ತೆರಿಯೊಂದರ್. ನಿಕುಲು ಈಶ್ವರ ಸರ್ವವ್ಯಾಪಿ ಅತ್ತ್ ಪಂದ್ ಪನ್ಪರ್. ಆರ್ ಎಂಕುಲು ಆತ್ಮದ ಅಪ್ಪ ಆದುಲ್ಲೆರ್. ಅಂಚನೆ ಆರ್ ಪರಮಾತ್ಮಲ ಕಲ್ಲ್ ಮುಳ್ಳುಡುಲ್ಲೆರ್ ಪಂದ್ ಮನುಷ್ಯೆರ್ ಪಂಡುದು ಬುಡ್ಪೆರ್. ನಿಕುಲು ಜೋಕುಲು ಬಾಬಾನ್ ಮಸ್ತ್ ಎಡ್ಡೆ ತೆರಿಯೊಂದರ್. ಭಕ್ತಿ ಸಂಪೂರ್ಣ ಬೇತೆ ವಸ್ತು ಆದುಂಡು. ಅಯಿಟ್ ಒಂತೆಲ ಸಹ ಜ್ಞಾನ ಉಪ್ಪುಜಿ. ಇಡೀ ಸಮಯನೇ ಪರಿವರ್ತನೆ ಆದ್ ಬುಡ್ಪುಂಡು. ಭಗವಂತನ ಪುದರ್ ಬದಲಾದ್ ಐದು ಬೊಕ್ಕ ಮನುಷ್ಯನ ಪುದರ್ ಬದಲಾಪುಂಡು. ಸುರುಕು ದೇವಿ ದೇವತೆ ಪಂದ್ ಲೆಪ್ಪೊಡಾಪುಂಡು. ಐಡ್ದ್ ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರೆರ್ ಪಂದ್ ಲೆಪ್ಪೊಡಾಪುಂಡು. ಅಕುಲು ದೈವ ಗುಣ ಇತ್ತಿನ ಮನುಷ್ಯರು. ಅಂಚನೆ ಮೊಕುಲು ಅಸುರಿ ಗುಣ ಇತ್ತಿನ ಮನುಷ್ಯರಾದುಲ್ಲೆರ್. ಮೊಕುಲು ಪಂಡ ಮನುಷ್ಯರು ಖಂಡಿತವಾದ ಅಪವಿತ್ರ ಆದುಲ್ಲೆರ್. ಗುರುನಾನಕ್ ಸಹ ಪಂತೆರ್ ಅಸಂಚೋರ್ ನಿಸ್ಸಂದೇಹವಾಯಿನ ಕಲ್ವೆರ್ ಆದುಲ್ಲೆರ್. ಮನುಷ್ಯರಿಗೆ ದಾದಾಂಡಲ ಈ ರೀತಿ ಪಂಡೆರ್ಡ ನಿಂದನೆ ಮಲ್ತೊಂದುಲ್ಲೆರ್ ದಾನೆ ಪಂದ್ ತಕ್ಷಣ ಪಂಡ್ದ್ ಬುಡ್ಪೆರ್. ಆಂಡ ಬಾಬಲ ಸಹ ತೆರಿಪೆರ್ ಇತ್ತೆ ಮಾತೆರ್ಲ ಅಸುರಿ ಸಂಪ್ರದಾಯದಕುಲಾದುಲ್ಲೆರ್. ನಿಕ್ಲೆಗ್ ಸ್ಪಷ್ಟ ಮಲ್ತ್ ತೆರಿಪವೆರ್. ಇಂದು ರಾವಣ ಸಂಪ್ರದಾಯ ಬೊಕ್ಕ ಇಂದು ರಾಮನ ಸಂಪ್ರದಾಯ. ಎಂಕ್ಲೆಗ್ ರಾಮನ ರಾಜ್ಯ ಬೋಡು ಪಂದ್ ಗಾಂಧೀಜಿಲ ಪನೊಂದಿತ್ತೆರ್. ರಾಮರಾಜ್ಯೊಡು ಮಾತೆರ್ಲ ನಿರ್ವಿಕಾರಿ ಆದಿತ್ತೆರ್. ರಾವಣ ರಾಜ್ಯೊಡು ಮಾತೆರ್ಲ ವಿಕಾರಿಯಾದುಲ್ಲೆರ್. ಇಂದೆತ ಪುದರ್ ವೇಶ್ಯಾಲಯ, ಭಯಂಕರ ನರಕವಾದುಂಡು. ಈ ಸಮಯೊಡು ಮನುಷ್ಯರು ವಿಷಯ ವೈತರಣಿ ಸುದೆಟ್ ಮುರ್ಕೊಂದುಲ್ಲೆರ್. ಮನುಷ್ಯರು ಪ್ರಾಣಿಲು ಮಾತೆರ್ಲ ಒಂಜೇ ಸಮಾನ ಆದುಲ್ಲೆರ್. ಇನಿತ ಮನುಷ್ಯರಿಗೆ ವಾ ಮಹಿಮೆಲ ಇಜ್ಜಿ. ಪಂಚ ವಿಕಾರದ ಮಿತ್ತ್ ನಿಕುಲು ಜೋಕುಲು ವಿಜಯ ಪಡೆದು ಮನುಷ್ಯರೆಡ್ದ್ ದೇವತಾ ಪದವಿನ್ ಪಡೆಪರ್. ಒರಿನ ಮಾತೆರ್ಲ ನಾಶ ಆಪೆರ್. ದೇವತೆಲು ಮಾತೆರ್ಲ ಸತ್ಯಯುಗಟ್ ಉಪ್ಪೆರ್. ಇತ್ತೆ ಈ ಕಲಿಯುಗಟ್ ಮಾತೆರ್ಲ ಅಸುರೆರುಲ್ಲೆರ್. ಆಯಿನೆಡ್ದಾವರ ಅಸುರೆರ್ನ ಚಿಹ್ನೆ ಎಂಚಿನಾದುಂಡು? ಪಂಚ ವಿಕಾರಲು. ದೇವತೆಲೆಗ್ ಸಂಪೂರ್ಣ ನಿರ್ವಿಕಾರಿಲು ಪಂದ್ ಲೆಪ್ಪೊಡಾಪುಂಡು. ಅಸುರೆರೆಗ್ ಸಂಪೂರ್ಣ ವಿಕಾರಿಲು ಪಂದ್ ಲೆಪ್ಪೊಡಾಪುಂಡು. ಅಕುಲು ಪದ್ನಾಜಿ ಕಲ ಸಂಪೂರ್ಣ ಆದುಲ್ಲೆರ್. ಅಂಚನೆ ಮೊಕುಲು ಕಲಾಹೀನ ಆದುಲ್ಲೆರ್. ಮಾತೆರ್ನ ಕಲೆನ್ಲ ಮಾಯೆ ದೆತೊಂದು ಬುಡ್ತುಂಡು. ಇತ್ತೆ ಈ ಬಾಬಾ ಕುಲ್ಲುದು ಜೋಕುಲೆಗ್ ತೆರಿಪಾದ್ ಕೊರ್ಪೆರ್. ಬಾಬಾ ಪರತ್ ಅಸುರಿ ಪ್ರಪಂಚನ್ ಪರಿವರ್ತನೆ ಮಲ್ಪೆರೆ ಬರ್ಪೆರ್. ರಾವಣ ರಾಜ್ಯ ವೈಶಾಲೆಯನ್ನು ಶಿವಾಲಯವಾದ್ ಮಲ್ಪುವೆರ್. ಆರಂತೂ ಮುಲ್ಪನೆ ತ್ರಿಮೂರ್ತಿ ಹೌಸ್, ತ್ರಿಮೂರ್ತಿ ರಸ್ತೆ ಪಂದ್ ಪುದರ್ ದಿತ್ತೆರ್. ಪಂಡ ಅಕುಲು ತ್ರಿಮೂರ್ತಿ ಹೌಸ್, ತ್ರಿಮೂರ್ತಿ ರಸ್ತೆ ಪಂದ್ ಪುದರ್ ದಿತ್ತೆರ್. ಸುರುಕು ಮಾತ ಈ ಪುದರ್ ಇತ್ತಿಂದಾನೆ. ಇತ್ತೆ ಇತ್ತೆ ಆವೊಡಿತ್ತಿಂದಾದ ಇಡೀ ಪ್ರಪಂಚ ಏರ್ನಾದುಂಡು? ಪರಮಾತ್ಮನತ್ತೆ. ಪರಮಾತ್ಮನ ಪ್ರಪಂಚೊಡು ಅರ್ಧಕಲ್ಪ ಪವಿತ್ರ ಅರ್ಧಕಲ್ಪ ಅಪವಿತ್ರ ಆದುಪ್ಪೆರ್. ಬಾಬಾಗ್ ರಚಯಿತೆ ಪಂದ್ ಲೆಪ್ಪೊಡಾಪುಂಡತ್ತೆ. ಆಯಿನೆಡ್ದಾವರ ಈ ಪ್ರಪಂಚ ಆರ್ನನೆ ಆಂಡತ್ತೆ. ಬಾಬಾ ತೆರಿಪೆರ್ ಯಾನೆ ಮಾಲೀಕ ಆದುಲ್ಲೆ, ಯಾನೆ ಬೀಜ ರೂಪ ಚೈತನ್ಯ ಜ್ಞಾನ ಸಾಗರ ಆದುಲ್ಲೆ. ಎನಡನೆ ಮಾತ ಜ್ಞಾನ ಉಂಡು, ಬೇತೆ ಏರೆಡಲಾ ಇಜ್ಜಿ. ನಿಕುಲು ತೆರಿಪಾದ್ ಕೊರೊಲಿ ಈ ಸೃಷ್ಟಿ ಚಕ್ರದ ಆದಿ-ಮಧ್ಯ ಅಂತ್ಯದ ಜ್ಞಾನ ಬಾಬಡನೇ ಉಂಡು. ಒರಿನ ಮಾತಲಾ ಸುಳ್ಳಾದುಂಡು. ಮುಖ್ಯವಾದ್ ಸುಳ್ಳು ಮಸ್ತ್ ಹಾಳಾದುಂಡು. ಐಕಾದ್ ಬಾಬಾ ದೂರುನ್ ಕೊರ್ಪೆರ್, ನಿಕುಲು ಎನನ್ ಕಲ್ಲುಮುಲ್ಲು, ನಾಯಿ ಪುಚ್ಚೆ ಮಾತೆಟ್ಲಾ ಉಲ್ಲೆ ಪಂದ್ ತೆರಿಯೊಂದು ಕುಲ್ದರ್. ಆಯಿನೆಡ್ದಾವರ ನಿಕುಲು ಏತ್ ದುರ್ದೆಶೆಟ್ ಬೈದರ್. ಪೊಸ ಪ್ರಪಂಚದ ಮನುಷ್ಯೆರೆಗ್ಲಾ ಪರತ್ ಪ್ರಪಂಚದ ಮನುಷ್ಯೆರೆಗ್ಲಾ ಪರತ್ ಮಸ್ತ್ ವ್ಯತ್ಯಾಸ ಉಂಡು. ಅರ್ಧ ಕಲ್ಪೊಡ್ದು ಪತ್ತ್ದ್ ಅಪವಿತ್ರ ಮನುಷ್ಯೆರ್ ಪಾವನ ದೇವತೆಲ್ನ ಎದುರುಡು ತರೆ ಬಗ್ಗಾವೆರ್. ಇಂದೆನ್ಲಾ ಸಹ ಜೋಕ್ಲೆಗ್ ತೆರಿಪಾವೊಡಾಪುಂಡು. ಸುರುಕು ಶಿವನ ಪೂಜೆ ಆಪುಂಡು. ಆರ್ ನಿಕಲೆನ್ ಪೂಜಾರಿರ್ದ್ ಪೂಜ್ಯಾದ್ ಮಲ್ಪುವೆರ್. ರಾವಣೆ ನಿಕಲೆನ್ ಪೂಜ್ಯೆರ್ದ್ ಪೂಜಾರಿಯಾದ್ ಮಲ್ಪುವೆ. ಐಡ್ದ್ ಬೊಕ್ಕ ಬಾಬಾ ನಾಟಕದ ಯೋಜನೆದ ಅನುಸಾರವಾದ್ ನಿಕಲೆನ್ ಪೂಜ್ಯ ಆದ್ ಮಲ್ಪುವೆರ್. ರಾವಣೆ ಇಂಚಿನ ಪುದರ್ಲಾ ಉಂಡತ್ತೆ. ದಸರಾ ಪರ್ಬೊನು ಏಪ ಆಚರಣೆ ಮಲ್ಪುವೆರೋ ಅಪಗ ಪಿದಯಿ ದೇಶೊಡ್ದುಲಾ ಸಹ ಏತೊಂಜಿ ಜನಕುಲು ಲೆಪ್ಪುವೆರ್. ಆಂಡ ಐತ ಬಗ್ಗೆ ಒಂತೆಲಾ ಅರ್ಥೊನೇ ತೆರಿಯೊಂದಿಜೆರ್. ದೇವತೆಲೆಗ್ ಏತೊಂಜಿ ನಿಂದನೆ ಮಲ್ಪುವೆರ್ ಆಂಡ ಒಂತೆಲಾ ಇಂಚಿನ ಪಾತೆರ ಇಜ್ಜಿ. ಎಂಚ ಈಶ್ವರಗ್ ನಾಮ-ರೂಪೊಡ್ದು ಭಿನ್ನ ಪಂದ್ ಪನ್ಪೆರೋ ಅಂಚನೆ ಗೊಬ್ಬು ಮಾತ ಮಲ್ಪುವೆರ್. ಆಂಡ ಅವು ದಾಲ ಇಜ್ಜೇ ಇಜ್ಜಿ. ಇಂದು ಮಾತಲಾ ಮನುಷ್ಯೆರ್ನ ಬುದ್ಧಿಯಾದುಂಡು. ಮನುಷ್ಯೆರ್ನ ಮತೊನು ಅಸುರಿ ಮತ ಪಂದ್ ಲೆಪ್ಪೊಡಾಪುಂಡು. ಯಥಾ ರಾಜಾ-ರಾಣಿ ತಥಾ ಪ್ರಜೆಕುಲು ಮಾತೆರ್ಲಾ ಅವ್ವೇ ರೀತಿಯಾದ್ ಬುಡ್ಪೆರ್. ಇಂದೆನ್ ಭೂತದ ಪ್ರಪಂಚ ಪಂದ್ ಲೆಪ್ಪೊಡಾಪುಂಡು. ಮಾತೆರ್ಲಾ ಒರಿಯಕ್ಕೊರಿ ನೆರೊಂದುಪ್ಪುವೆರ್. ಆಂಡ ಬಾಬಾ ತೆರಿಪಾವೆರ್ ಜೋಕುಲೇ ಏಪ ಯೋಗೊಡು ಕುಲ್ಲುವರೋ ಅಪಗ ನಿಕಲೆನ್ ಆತ್ಮ ಪಂದ್ ತೆರಿದ್ ಬಾಬಾನ ನೆನಪು ಮಲ್ಪುಲೆ. ನಿಕುಲು ಅಜ್ಞಾನೊಡು ಉಪ್ಪುನಗ ಪರಮಾತ್ಮನು ಮಿತ್ತುಲ್ಲೆರ್ ಪಂದ್ ತೆರಿದರ್. ಇತ್ತೆ ಬಾಬಾ ಇಡೆಗ್ ಬೈದೆರ್ ಪಂದ್ ತೆರಿಯೊಂದರ್. ನಿಕುಲು ಬಾಬಾನ್ ಈ ಪಂಡ ಬ್ರಹ್ಮನ ಶರೀರೊಡು ಲೆಯ್ದರ್. ನಿಕುಲು ಏಪ ನಿಕಲ್ನ ನಿಕಲ್ನ ಸೇವಾ ಕೇಂದ್ರೊಡು ಕುಲ್ಲುವರ್ ಅಪಗ ಮಧುಬನೊಟು ಬೆರ್ನ ಶರೀರೊಡು ಬಾಬಾ ಉಲ್ಲೆರ್ ಪಂದ್ ನಿಕುಲು ತೆರಿವರ್. ಹೇ ಭಗವಂತಾ ಪಂದ್ ಭಕ್ತಿ ಮಾರ್ಗೊಡು ಪರಮಾತ್ಮನು ಮಿತ್ತುಲ್ಲೆರ್ ಪಂದ್ ಒತ್ತೊಂದಿತ್ತ. ಇತ್ತೆ ನಿಕುಲು ಬಾಬಾನು ಒಲ್ಪುಲ್ಲೆರ್ ಪಂದ್ ನೆನಪು ಮಲ್ಪುವರ್? ಕುಲ್ದು ಎಂಚಿನ ಮಲ್ಪುವರ್? ನಿಕುಲು ತೆರಿಯೊಂದರ್ ಅಗತ್ಯವಾದ್ ಮುಲ್ಪನೇ ನೆನಪು ಮಲ್ಪುವರ್. ಶಿವಬಾಬಾ ಬ್ರಹ್ಮನ ಶರೀರೊಡುಪ್ಪುನಗ ಮಿತ್ತಂತು ಉಪ್ಪುಜೆರ್. ಪುರುಷೋತ್ತಮ ಸಂಗಮಯುಗೊಟು ಇಡೆಗ್ ಬೈದೆರ್. ಬಾಬಾ ತೆರಿಪಾವೆರ್ ನಿಕಲೆನ್ ಈತೊಂಜಿ ಶ್ರೇಷ್ಠ ಆದ್ ಮಲ್ಪೆರೆ ಯಾನ್ ಇಡೆಗ್ ಬೈದೆ. ನಿಕುಲು ಜೋಕುಲು ಮುಲ್ಪ ನೆನಪು ಮಲ್ಪುವರ್. ಭಕ್ತೆರ್ ಮಿತ್ತ್ ನೆನಪು ಮಲ್ಪುವೆರ್. ನಿಕುಲು ಒಂಜಿ ವೇಳೆ ವಿದೇಶೊಡು ಇತ್ತುಂಡಲ ಸಹ ಬ್ರಹ್ಮನ ಶರೀರೊಡು ಶಿವಬಾಬಾ ಉಲ್ಲೆರ್ ಪಂದ್ ಪನ್ಪರ್. ಅವಶ್ಯವಾದ್ ಶರೀರ ಬೋಡತ್ತೆ. ನಿಕುಲು ಒಲ್ಪನೆ ಕುಲ್ದಿತ್ತುಂಡಲ ಸಹ ಮುಲ್ಪನೆ ನೆನಪು ಮಲ್ಪುವರ್. ಬ್ರಹ್ಮನ ಶರೀರೊಡು ಬಾಬಾನ ನೆನಪು ಮಲ್ಪೊಡಾಪುಂಡು. ಕೆಲವೆರ್ ಬುದ್ಧಿಹೀನೆರ್ ಬಾಬಾನ್ ಒತ್ತೊನುಜೆರ್. ಬಾಬಾ ಬ್ರಹ್ಮನ್ ನೆನಪು ಮಲ್ಪೊಡ್ಚಿ ಪಂದ್ ಪನ್ಪುಜೆರ್. ಬ್ರಹ್ಮ ಇಜ್ಜಂದೆ ಶಿವಬಾಬನ ನೆನಪು ಎಂಚ ಬರ್ಪುಂಡು. ಯಾನ್ ಬೆರ್ನ ಶರೀರೊಡುಲ್ಲೆ ಪಂದ್ ಪನ್ಪೆರ್. ಬೆರಡ ಪಂಡ ಬ್ರಹ್ಮಡ ಎನನ್ ನೆನಪು ಮಲ್ಪುಲೆ. ಆಯಿನೆಡ್ದಾವರ ನಿಕುಲು ಬಾಬಾ ಬೊಕ್ಕ ದಾದಾ ರಡ್ಡ್ ಜನನ್ ನೆನಪು ಮಲ್ಪುವರ್. ಬೆರ್ನ ಆತ್ಮ ತನ್ನದೇ ಆದುಂಡು ಪಂದ್ ಬುದ್ಧಿಡುಂಡು. ಶಿವಬಾಬಾ ಆತ್ಮಗ್ ಶರೀರ ಇಜ್ಜಿ. ಯಾನ್ ಈ ಪ್ರಕೃತಿದ ಆಧಾರೊನು ಪಡೆಪೆ ಪಂದ್ ಬಾಬಾ ಪನ್ಪೆರ್. ಬಾಬಾ ಕುಲ್ದು ಇಡೀ ಬ್ರಹ್ಮಾಂಡ ಸೃಷ್ಟಿದ ಆದಿ, ಮಧ್ಯ, ಅಂತ್ಯದ ರಹಸ್ಯನ್ ತೆರಿಪಾವೆರ್. ಬೇತೆ ಏರ್ಲಾ ಸಹ ಬ್ರಹ್ಮಾಂಡನು ತೆರಿಯೊಂದಿನೇ ಇಜ್ಜಿ. ತತ್ವೊಡು ಎಂಕುಲು ಅಂಚನೆ ನಿಕುಲು ಉಪ್ಪುವ. ಶ್ರೇಷ್ಠ ಬಾಬಾ ಶ್ರೇಷ್ಠ ಆಯಿನ ಆತ್ಮಲು ಉಪ್ಪುನಂಚಿನ ಆ ಬ್ರಹ್ಮಲೋಕ ಶಾಂತಿಧಾಮವಾದುಂಡು. ಶಾಂತಿಧಾಮ ಪನ್ಪುನವು ಮಸ್ತ್ ಮಧುರವಾಯಿನ ಪುದರಾದುಂಡು. ಈ ಮಾತ ಪಾತೆರೊಲು ನಿಕಲ್ನ ಬುದ್ಧಿಡುಂಡು. ಎಂಕುಲು ಮೂಲತಃ ಬ್ರಹ್ಮತತ್ವ ನಿವಾಸಿಯಾದುಲ್ಲ. ಐನ್ ನಿರ್ವಾಣಧಾಮ ವಾನಪ್ರಸ್ಥ ಪಂದುಲಾ ಲೆಪ್ಪೊಡಾಪುಂಡು. ಈ ಪಾತೆರೊಲು ಇತ್ತೆ ನಿಕಲ್ನ ಬುದ್ಧಿಡುಂಡು. ಏಪ ಭಕ್ತಿ ಉಪ್ಪುಂಡೋ ಅಪಗ ಜ್ಞಾನದ ಅಕ್ಷರ ಉಪ್ಪುಜಿ. ಏಪ ಪರಿವರ್ತನೆ ಆಪುಂಡೋ ಅಪಗ ಇಂದೆನ್ ಪುರುಷೋತ್ತಮ ಸಂಗಮಯುಗ ಪಂದ್ ಲೆಪ್ಪೊಡಾಪುಂಡು. ಪರತ್ ಪ್ರಪಂಚೊಡು ಅಸುರೆರ್ ಉಪ್ಪುವೆರ್. ಪೊಸ ಪ್ರಪಂಚೊಡು ದೇವತೆಲು ಉಪ್ಪುವೆರ್. ಆಯಿನೆಡ್ದಾವರ ಐನ್ ಪರಿವರ್ತನೆ ಮಲ್ಪರೆ ಬಾಬಾ ಬರೊಡಾಪುಂಡು. ಸತ್ಯಯುಗೊಟು ನಿಕುಲು ದಾಲ ತೆರಿಯೊಂಜರ್. ಇತ್ತೆ ನಿಕುಲು ಕಲಿಯುಗೊಟು ಉಪ್ಪುನೆಡ್ದಾವರ ಮಾತಲ ತೆರಿದುಂಡು. ನಿಕುಲು ಸತ್ಯಯುಗೊಟು ಉಪ್ಪುನಗ ಲ ಈ ಪರತ್ ಪ್ರಪಂಚದ ಬಗ್ಗೆ ಎಂಚಿನ ತೆರಿದಿಜ್ಜಂಡ್. ಇತ್ತೆ ಪರತ್ ಪ್ರಪಂಚೊಡು ಉಪ್ಪುನೆಡ್ದಾವರ ಪೊಸ ಪ್ರಪಂಚದ ಬಗ್ಗೆ ಲ ತೆರಿಯುಜಿ. ಪೊಸ ಪ್ರಪಂಚ ಏಪ ಇತ್ತುಂಡು ಪಂದ್ ತೆರಿಯಂದ್. ಅಕುಲು ಲಕ್ಷಾಂತರ ವರ್ಷೊಲು ಪಂದ್ ಪಂಡ್ದ್ ಬುಡ್ಪೆರ್. ಬಾಬಾ ಈ ಸಂಗಮೊಟು ಕಲ್ಪ ಕಲ್ಪಲ ಬರ್ಪೆರ್. ಬತ್ತುದು ಈ ಭಿನ್ನತೆ ಇತ್ತಿನ ವೃಕ್ಷದ ರಹಸ್ಯನ್ ತೆರಿಪಾವೆರ್. ಅಂಚನೆ ಈ ಚಕ್ರ ಎಂಚ ತಿರುಗುಂಡು ಪನ್ಪುನೆನ್ ನಿಕುಲು ಜೋಕುಲೆಗ್ ತೆರಿಪಾವರ್ ಪಂದ್ ನಿಕುಲು ತೆರಿಯೊಂದರ್. ತೆರಿಪಾವುನನೇ ನಿಕಲ್ನ ಕರ್ತವ್ಯ ಆದುಂಡು. ಇತ್ತೆ ಒರಿಯಗೊರಿ ತೆರಿಪಾಯೆರೆ ಸಮಯ ಪತ್ತುಂಡು. ಐನೆಡ್ದಾವರ ನಿಕುಲು ಮಸ್ತ್ ಜನಕ್ಕ್ ತೆರಿಪಾವರು. ಮಸ್ತ್ ಜನ ತೆರಿಯೊನುವೆರ್. ಈ ಮಧುರಾತಿ ಮಧುರ ಪಾತೆರೊನು ಐಡ್ದ್ ಬೊಕ್ಕ ಮಸ್ತ್ ಜನಕ್ಕ್ ತೆರಿಪಾವೊಡು. ನಿಕುಲು ಪ್ರದರ್ಶಿನಿ ಇಂಚಿನೆಟ್ ಶಿವ ಜಯಂತಿದ ಬಗ್ಗೆ ಮಸ್ತ್ ಜನನ್ ಲೆತೊಂದು ತೆರಿಪಾವರತ್ತೆ. ಈ ಗೊಬ್ಬುದ ಪುನರಾವರ್ತನೆದ ಸಮಯ ಏತುಂಡು ಪಂದ್ ಯಥಾರ್ಥವಾದ್ ನಿಕುಲು ತೆರಿಪಾವರು. ಇಂದು ಮಾತಲ ವಿಷಯಲಾದುಂಡು. ಇಂದೆಡ್ನ್ ಎಂಕುಲು ತೆರಿಪವ, ನಿಕಲೆಗ್ ಬಾಬಾ ತೆರಿಪಾವೆರತ್ತೆ? ಇಂದೆರ್ದ್ ನಿಕುಲು ದೇವತೆ ಆದ್ ಬುಡ್ಪರ್. ಎಂಚ ನಿಕುಲು ತೆರಿಯೊಂದು ದೇವತೆ ಆಪರೋ ಐರ್ದ್ ಬೊಕ್ಕ ಬೇತೆಕ್ಲೆನ್ ಮಲ್ಪುವರ್. ಬಾಬಾ ಎಂಕ್ಲೆಗ್ ಇಂದೆನ್ ತೆರಿಪಾದೆರ್. ಎಂಕುಲು ಏರ್ನ ನಿಂದನೆನ್ ಮಲ್ಪುಜ. ಜ್ಞಾನ ಸದ್ಗತಿ ಮಾರ್ಗವಾದುಂಡು. ಒರಿ ಸದ್ಗುರು ಪಾರ್ ಮಲ್ಪುನಾರಾದುಲ್ಲೆರ್ ಪಂದ್ ಎಂಕುಲು ತೆರಿಯುವ. ಇಂಚಿಂಚಿನ ಮುಖ್ಯವಾಯಿನ ಪಾತೆರೊನು ದೆತ್ತ್ದ್ ತೆರಿಪಾದ್ ಕೊರ್ಲೆ. ಈ ಮಾತ ಜ್ಞಾನ ಬಾಬಾನ ವಿನಃ ಬೇತೆ ಏರ್ಲಾ ಸಹ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ. ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ ಒಂಜಿ ಪೂಜಾರಿರ್ದ್ ಪೂಜ್ಯೆರೆ ಸಂಪೂರ್ಣ ನಿರ್ವಿಕಾರಿ ಆವೊಡು ಜ್ಞಾನವಂತಾದ್ ನಿಕ್ಲೆನ್ ನಿಕುಲೇ ಪರಿವರ್ತನೆ ಮಲ್ತೊನೊಡು. ಅಲ್ಪ ಕಾಲದ ಸುಖತ ಪಿರವುಡು ಪೋಯೆರೆ ಬಲ್ಲಿ. ರಡ್ಡ್. ಬಾಬಾ ಅಂಚೆನೆ ದಾದ ರಡ್ಡ್ ಜನನ್ಲಾ ನೆನಪು ಮಲ್ಪೊಡು. ಬ್ರಹ್ಮನ ವಿನಃ ಶಿವಬಾಬಾನ ನೆನಪು ಬರ್ಪುಜಿ. ಭಕ್ತಿಡ್ ಮಿತ್ತ್ ನೆನಪು ಮಲ್ಪುವರ್. ಇತ್ತೆ ಬ್ರಹ್ಮನ ಶರೀರಡ್ ಬರ್ಪುನೆರ್ದಾವರ ರಡ್ಡ್ ಜನತ ನೆನಪು ಬರೊಡಾಪುಂಡು. ವರದಾನ, ಪ್ರತಿ ಕರ್ಮಡ್ ವಿಜಯದ ಅಟಲ್ ನಿಶ್ಚಯ ಬೊಕ್ಕ ನಶೆ ದೀಪುನಂಚಿನ ಅಧಿಕಾರಿ ಭವ. ವಿಜಯ ಎಂಕಲ್ನ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಈ ಸ್ಮೃತಿರ್ದ್ ಸದಾ ರಾವೊಂದು ಪೋಲೆ. ಎಂಚಿನನೇ ಆವಡ್ ಇಂದೆನ್ ಸ್ಮೃತಿಟ್ ಕನವೊನ್ಲೆ. ಯಾನ್ ಸದಾ ವಿಜಯಿಯಾದುಲ್ಲೆ. ಎಂಚಿನನೇ ಆವಡ್ ಈ ನಿಶ್ಚಯ ಅಟಲವಾದುಪ್ಪಡ್. ನಶೆತ ಆಧಾರಣೆ ಆದುಂಡು ನಿಶ್ಚಯ. ನಿಶ್ಚಯ ಕಡಿಮೆ ಇಪ್ಪುನಗ ನಶೆ ಕಡಿಮೆ ಆಯಿನೆರ್ದಾವರ ಪನೊಡಾಪುಂಡು ನಿಶ್ಚಯ ಬುದ್ಧಿ ವಿಜಯಿ. ನಿಶ್ಚಯಡ್ ಕೆಲವೊಂದು ಸರಿ ಪಂದ್ ಪನ್ಪುನಕುಲು ಆವೊಡ್ಚಿ. ಅವಿನಾಶಿ ಬಾಬಾ ಇಪ್ಪುನಗ ಅವಿನಾಶಿ ಪ್ರಾಪ್ತಿದ ಅಧಿಕಾರಿಯಾಲೆ. ಪ್ರತಿ ಕರ್ಮಡ್ ವಿಜಯದ ನಿಶ್ಚಯ ಬೊಕ್ಕ ನಶೆ ಉಪ್ಪುಂಡು. ಸ್ಲೋಗನ್, ಬಾಬಾನ ಸ್ನೇಹದ ಛತ್ರಛಾಯೆದ ತಿರ್ತುಗ್ ಉಪ್ಪುನಗ ಒವ್ವೇ ವಿಘ್ನ ಉಂತೆರೆ ಸಾಧ್ಯ ಇಜ್ಜಿ. ಅಚ್ಚ. ಓಂ